ಮಾತಾರಿಲ್ಲ ಕರಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾರಿಲ್ಲ ಸ್ವಾಗತ ಗಂಟೆ ಆಯ್ತಂದ್ರೆ ಕಾಲ್ಕಮ್ಮಿ ಏನ್ಮ ಇಂದು ಶುಕ್ರವಾರ ಸೊ ಅಂಚಾದ ದೀಪಪುರ ದೀದಾಂಡ್ 5 ಗಂಟೆಗೆ ಗೊತ್ತುಂಡೆ ಆಜೆ ಗಂಟೆ ಲಕ್ಕಿನಿ ಎದ್ದು ಬೇಗ ಲಕ್ಕಿ ಈಚಿ ಸೊ ದೀಪದಿ ಇದು ಹಸ್ಬೆಂಡ್ ಪೂಯಿರುತ್ತೆ ಕಸೆ ಬರೀರು ತಿಂಡಿ ಕೋಡದ ಗಹನಗೆ ತಕ್ಕ ಮಾತ್ರ ಚಪ ತಿಂಡು ಯಾನ್ ಬುಕ್ಕು ಬರೆ ಅಂದರೆ ತಿನ್ಪುಜಿ ಪಂಡ ನಾನ್ ವೆಜ್ ಜೊತೆ ಮೀದು ಒರೆಸೋದು ಪೂರ ಬೊಕ್ಕನೆ ತಿನ್ಪಿನಿ ನಾನು ಅಂಚಾದ ಯಾವ ಒಂದು ರಡ್ಡು ಚಪಾತಿ ಗಹನಗೋಸ್ಕರ ಯಾವ ಒಂದು ಏನ ಹಸ್ಬೆಂಡ್ ಲಂಚನೆ ದೇವಸ್ಥಾನ ಬರೆಂಡು ಅಂಚಾರ್ಲ ದಾಲ ತಿಂತಿಜೀರಿ ಕಾಂಡೆ ಆರಂಡ ಹೊಟೆಟನ್ನ ತಿನ್ನುವೇರು ಬೆಚ್ಚ ಮಲ್ತೇನೆ ಚಪಾತಿ ರಡ್ಡು ಚಪಾತಿ ಗಹನಿಗೆ ಲಾಸ್ಟ್ ಎಲ್ಲಿಯ ಚಪಾತಿ ಉರಿತಾನೆ ಅರ್ಧ ಕೋಡೆದು ಗಹನಿಗೆ ಕಸಾಯ ಬೋರ್ಗೆ ಕೋಡೆದ ಮಟನ್ ಮಸಾಲ ಅಂತ ಉರಿದನು ಪಾಪ ಕೊಡೆ ಹಸ್ಬೆಂಡಿಗೆ ಹುಷಾರಿ ಜಾಣ ಸೊ ಆ ತಿಂತಿದ್ದೀರಿ ಸೊ ಅವ್ರನ್ನ ಪಾಲ್ ಬರಂದು ಒರಿದಿನ ಅರೆ ನಾನೇ ಒರಿದಿನ ओल में सादी गुलती नीचे ला मैं कई देखिए ना कई देखो इनके चाल देते हैं ना चा चूर चौली आता निंक बेच्च चा इष्ट मस्त परियरे अदे पंड चौली चा पर चा परलागने अभिजी नंद चप्पे आता मुरानी 2 दिन जोर चली इत्ते चली कोड इनी 2 दिन चली इंचेने मुरानी ये तिबर कांड लक्यते इंचुन चली मारे लक्केरने आतीजी इनी 2 दिन इनी शुक्रवार इनी चली हेज्जांड कांड मैंद मात्र उंडैटे ओ हलो हिंदी बरारुंडु नेनपुंडा हाँ देवस्थान भैया अप्पो हिंदी बरारुंडु नेनपुंडा बोक दाद मल्पुनी ಎಂಗ್ಲೆ ಪೆತ್ತದ ಬೇರು ಕಾಂಡ ಎಂಗ್ಲ ನೇಬರ್ಸ್ ಉಲ್ಲೇರು ಆರು ಪೆತ್ತ ಕಟ್ಟರ್ ಬರ್ಪೆರಕುಲು ಸೊ ಆಯ್ನೆ ಕಂದು ಕೊರ್ಪೆ ಎಂಗ್ಲೆಗ್ ಅಂಚಾದ ಕಾಂಡೆನ ಎಂಗ್ಲೆಗ್ ಬೇರು ತಿಕ್ಕೊಂಡು ಓಕೆ ನನ್ನ ಗಹನನ ರೆಡಿ ಮಲ್ಪೋಡು ಆಯ್ಕೆ ಟಿಫಿನ್ ಯಾನೇ ಏಪಲ್ಲ ಫ್ರೂಟ್ಸ್ ಪಾಡ್ನು ಬಂಡ ಇಲ್ಲಲು ಕೊರ್ನಾಯಿ ತಿನ್ಪುಜೆ ಶಾಲೆ ಡಾಂಡ್ಲ ಟೀಚರ್ನ ಪೊಡಿಗೆ ಡಾಂಡ್ಲ ಅವು ಪೋಪುಂಡು ಬಂದು ಯಾನಾಯಿಗೆ ಹೈಯೆಸ್ಟ್ ಆ್ಯಂಡ್ ಫ್ರೂಟ್ಸೇ ಪಾಡ್ನು ಗಹನನ್ನು ಶಾಲೆ ಬುಡ್ದು ಅಂಚನೆ ಅನ್ ಸೀದಾ ಹೇಮಕನ ಅಂಗಡಿ ಪೋಯೆ ಬೈಟ್ ಒಂಜಿ ದಿನಸ ಅಂಗಡಿ ಉಂಡು ಸೊ ಅಲ್ಪಾರ್ದು ಎಂಕ್ ಇನಿ ಕಜ್ಪೂ ದಾಲೆಜ್ಜಾಂಡ್ ಅಂಚಾದ ಯಾನ್ ಕಜ್ಪೂ ಪೂರ 19 ಇತ್ತೆ ಇಲ್ಲ ಪೂರ ಅಡ್ತದು ಎಂಕ್ ಕಾಪುದ ಪುಸ್ತಕ ಬರೆಯಾರು ಬಂದಿತ್ತೆ ಸೊ ಅಂಚಾದ ಯಾನ್ ತರೇಕ್ ಮೇಕ ಮೀದ್ ಬೊಕ್ಕ ಯಾನ್ ಇಲ್ಲು ಪೂರ ಕ್ಲೀನ್ ಮಲ್ತದು ಬೊಕ್ಕ ಯಾನ್ ಈ ಪುಸ್ತಕನ ಬರೆಯರಕುಲ್ವೆ ಮನಸ್ಸಿಗದ ನಾ ನೆಮ್ಮದಿ ತಿಕ್ಕೊಂಡು ಈ ಪುಸ್ತಕ ಕಡ್ದ ಹತ್ರ ನಿಜವಾದ ನಿಕುಲಕ್ಕಂತ ತೂಲೆ ಎಂಕ್ ನಿಜವಾದ ಕೆಲವುದ ಚೇಂಜಸ್ ಆತಂಡು ಈ ಒಂಜಿ ಇನೀತ ಯಾನ್ ಈ ಬರೀಪಿನ ಪುಸ್ತಕ 7ನೇ ದಿನದ ಎಂಗ್ ಸುಮಾರು ಚೇಂಜಸ್ ತಿಕ್ಕದಂಡು ಅಂಚ ಯಾರನ್ನ ಕಾಪು ಅಮ್ಮನ ಅನುಗ್ರಹ ನಿಕ್ಲೆಲ್ಲ ತಿಕ್ಕೊಂಡು ಕೆಲವರು ಒಂಜಿ ಸಾರ ಕೊರ್ರೆ ಬಂಗಾಪುಡು ಬಂದು ಕೆಲವರು ಪುಸ್ತಕ ಬರೆಂದೆ ಕುಲ್ಲುವಾರು ಪ್ಲೀಸ್ ಒಂಜಿ ಸಾರ ನಮ್ಮ ದೇವರಿಗೆ ಕೊರ್ಪಿನಿ ಸೊ ಅಂಚಾದ ನಮಕ್ ದೇವರು ಬೊಡಾಯ್ನಾತ್ ಕೊರ್ತೇರು ನಮ್ಮಲ್ಲ ಒಂಜಿ ಸಾರ ದೇವರಿಗೆ ಅರ್ಪಣೆ ಮಲ್ತನ ಇದು ಡಬಲ್ ಕೊರುವೇರು ಪನ್ಪಿನ ಎನ್ನ ಆಶಯ ಸೊ ಓಕೆ ನನ್ನ ಕುಂಟಾಡ್ದೋಳು ಮುರಾನಿರ್ದಿಂಚ ಪೋಯಿನ
ಸೀರೆನ್ ಪೂರ ಮಾತದು ದೀತಿನ ಮಾತ್ರ ಅರ್ಧದಿಜ್ಜಿ ಅಂಚದು ಇನಿ ಟೋಟಲ್ ಮೂಜಿ ಸಾರಿ ಆತಂಡು ಇನಿ ಅರ್ಧ ಪಾಂಡ ಅರ್ಧ ಪಾಡ್ದು ಪೋಪುಂಡು ಎಂಕ್ ಅವು ಸೀರೆ ಮಾತದು ಮುಟ್ಟೆರ್ನೆ ಮನಸ್ಸು ಬರ್ಪುಜಿ. ಸೊ ಅಂಚದು ಇನಿ ಹಟ್ಟಟಿಯಾನು ಮೂಜಿ ಸೀರೆಲ್ನ ಅರ್ಧಗಂದು ಸರ್ಪುಳು ಪಾಡ್ದಿತ್ತೆ ಕಾಡ ಇತ್ತೆ ಅನ್ಲುಮುದು ಆಜಿಡೊಂದುಲ್ಲೆ. ಓಕೆ ಕೊಂಡು ಬರೋ ಅರ್ಥದಾಂಡ ಕಜಿಪ್ ಮಲ್ಪುಗ ಒಂದು ಲೈ ಪೋನಾಗ ಕರೆಂಟ್ ಇಜ್ಜಿ ಕರೆಂಟ್ ಬೈಜಿ ಎಕ್ಕಾಡು ಪೋತು ನಾನು ಬರಾರ ಕುಲ್ದೈತಿ ದೇವಸ್ಥಾನದ ಅಪಗ ಪೂತನು ಕರೆಂಟ್ ಬೈದಿಜಿ ಕಜಿಪುಗ ಏನು ತೆತ್ತಿಲ್ಲ ಬಟಾಟೆಲ್ಲ ಕಂತೆ ಮಧ್ಯಾಹ್ನ ಮಲ್ಪುಗ ಬಂದು ತೆತ್ತಿಲ್ಲ ಬಟಾಟೆ ಎಲ್ಲ ಪಂಡ ಮಟ್ಟಂದ ಚೂರುಪುನು ಏನು ಹಸ್ಬೆಂಡಿಗೆ ತಕ್ಕ ಅಂಚ ಅಂಚ ದಾದನ ಶಬ್ದ ಅನ್ಪೇರ ಅವಡೆ ಪೋಡ್ಗೆ ಅಂದಲ್ಲ ಕೇರೆ ಬತ್ತನ ಅಂದೆ ಅಂಚ ಇತ್ತೆ ತೆತ್ತಿ ಬಟಾಟೆ ಮಲ್ಪುಡು ಏನು ನಗ್ಗ ಕರೆಂಟ್ ಇಜ್ಜಿ ಬಟ್ ಹೆಂಗೆ ಸಾಮಾನು ಜತ್ತದಿ ಅವಳು ಕರೆಂಟ್ ಒಂಜಿ 12 ಗಂಟೆದಲ್ಲ ಈ ಬತ್ತಂಡಲ್ಲ ಕಜಿಪ್ ಮಲ್ಪೊಡಿ ದಾಯ ಪಂಡ ಬೈಯಾಗಿತ್ತು ಎಂಗ್ಲೆ ಪುರ್ಸೊತ್ತಿ ಇಜ್ಜಿ ಎಂಕ್ ಪಂಡ ನಾಟಕದ ಪ್ರಾಕ್ಟೀಸ್ ಉಂಡತಿ ಇಮ್ಮೆಗೆ ಓದ್ಪಾರ್ಲ ಎಂಕ್ ಒಂಚೂರು ಗಲಿಗೆ ಪುರ್ಸೊತ್ತಿಜ್ಜಿ ಅಂಚದು ಇತ್ತೆ ಕಜಿಪ್ ಮಲ್ಪೊಡು. ಓಕೆ ನಾನು ರಪ್ಪ ಸಾಮಾನು ಜಪ್ಪೆ ಬೊಕ್ಕ ಬಟಾಟೆ ಎಲ್ಲ ಬೇರ್ದಿಂಡ ಕರೆಂಟ್ ಬತ್ತಂಡ ಮಿಕ್ಸಿಡ್ ಪಾಡ್ದು ಒಂಚೂರು ಸಣ್ಣ ಮಲ್ತಂಡ ಗ್ರೈಂಡರ್ ಪಾಡಲ್ಲಿ ತೆಂಚಾದು. ಓಕೆ ಕರೆಂಟ್ ಬತ್ತಂಡು ಅಂಚ ಕಡೇರೆ ಪಾಡಿಯ ಕಜಿಪ್ಗೆ ನಾನು ತಿತ್ತಿಲ ಬಟಾಟೆ ಎಲ್ಲ ಕಂದಿತ್ತೆ ಇತ್ತೆ ಏಳ್ತೆತ್ತಿ ನಾನು ಬೀರ್ದೆ ಒಂದುಲ್ಲೆ ಅಂಚನೆ 2 ಬಟಾಟೆನ ಎಂಕ್ ಚೋಲ್ದಿಪ್ಪುನ ಉಂಡು ಆಂಡಲ ಎಂಕೈತ ಫ್ಲೇವರ್ ಬೋರ್ಡ್ ಬಟಾಟೆದ. ಸೊ ಅಂಚದು ಏನು ಕಲ್ಲುಡ್ದೊಂದಿಲ್ಲ ದುಂಬು ಅಮ್ಮ ಎಂಕ್ಲೆಗುಂಡತಿ ಅರೆಗು ಪುರ್ಸೋದು ಆರು ಏನೆಲ್ಲ ಬೇಲೆ ಮಲ್ಪುನಾಗ ಬಟಾಟೆ ತಿತ್ತಿಲ ಮಲ್ಪೆರ ಇತ್ತಂಡ. ಸೊ ಆರು ಎಂಕ್ಲೆ ಕತ್ತಿಡು ಎಂಕ್ಲೆಲಿ ಉಪ್ಪುನ ಕತ್ತಿಡು ಪೂರ ಮಲ್ಪೆರ ಬಂಗತ್ತೆ ಪೆರೆಸೆರ ಬಂಗತ್ತೆ. ಸೊ ಅಂಚದು ಕಲ್ಲಡ್ಬೋದು ಉರ್ದುಲೆ ಅಂತ ಬರೋಂತೇರು ಅಂಚದು ಈಸಿ ಅದು ಕಲ್ಲಡೆ ನಮ್ಮ ಉರ್ದುಂಡ ಪೋಪುಂಡು ಅಂಚದು ಕಜಿಪುಲ ಆತೆ ಟೇಸ್ಟ್ ಬರ್ಪಿನಿ ನಮ್ಮದುಲೆ ನಮ್ಮ ಪೆರೆಸ್ನಾಗ ನಮ್ಮ ಉಂಡತೆ ಮೇಲ್ಮೇಲ್ಗೆ ಒಂಜಿ ನಮ್ಮ ಪೆರೆಸಿನ ಬರ್ಪುಂಡತೆ ಮೇಲ್ಮೇಲ್ಗೆ ಪೂರ ಐತ ಮಾಸಲ ಪೋಪುಂಡು ನಿಕಲು ಕಲ್ಲುಡು ಉರ್ದುಲೆಗೆ ಖಾಲಿ ಚೋಲಿ ಮಾತ್ರ ಪೋಪಿನ ಐತ ಮಾಸ ಇಟ್ಟೆ ಉರಿಯುಂಡು ಬೊಕ್ಕ ಚುಚೂರು ಒಂದು ಕೆತ್ತೆ ಐತ ಬಟಾಟದ ಚೋಲಿ ಇತ್ತಂಡಲ್ಲ ಉಂಡತೆ ಅವು ಪರಿಮಳ ಬರ್ಪುಂಡು ಕಜಿಪ್ಪುಗು ನಿಕಲು ಪಾಡ್ದು ಮಲ್ತು ತೂಲೆ ಕಲ್ಲಡು ಪೆರೆಸಿದು. ಓಕೆ ಕಜಿಪ್ಪು ಅರೆಪು ಪೂರ ಗೆತ್ತೆಯನ ಮುಲ್ಪ ಬಟಾಟೆ ಎಲ್ಲ ಟೊಮೆಟೊ ಎಲ್ಲ ಬೇರೆ ದೀತೆಯನ ತೆತ್ತಿದ್ಲ ಚೋಲ್ದೆತ್ತು ದೀತೆ. ಓಕೆ ನನ್ನ ಕಜಿಪ್ಪು ರೆಡಿ ಮಲ್ಪುಗ ತಿತ್ತಿದೆಲ್ಲ ಬಟಾಟೆದೆಲ್ಲ ಕಜಿಪು ರೆಡಿ ಆಂಡ್ ಎಂಕ್ ಕಜಿಪ್ ಆಯ್ಲಕನೆ ಟೇಸ್ಟ್ ಮಲ್ಪುನ ಒಂದು ಮಸ್ತ್ ಮರ್ಲಿ ಎಂಕ್ ನಿಜವಾದ ಕಜಿಪ್ ಎಂಚಪ್ಪಣ ಎಂಕ್ ಅಮ್ಮಲ ಅಂಚೆನೆ ಕಜಿಪ್ ಆಯ್ಲಕನೆ ತುಂಬು ಟೇಸ್ಟ್ ಮಲ್ಪರೆ ಎಂಕೆ ಗೊರೊಂತೇರು ದಯವಾಡಿ ನಾನು ಉಪ್ಪು ಕರೆಕ್ಟ್ ಪನ್ಪೆ ಉಪ್ಪು ಪುಳಿ ಏನಾಯ್ತನಲ್ಲ ಕಮ್ಮಿ ಇತ್ತಲ್ಲ ನಾನು ಕರೆಕ್ಟ್ ಪನ್ಪೆ. ಸೊ ಅಂಚದ ಅಮ್ಮ ಎಂಕ್ ಟೇಸ್ಟ್ಗೆ ಕೊರೊಂತೇರು ಅಂಚೆನೆ ಇತ್ತೆಲ್ಲ ಎಂಕ್ ಅಭ್ಯಾಸ ಕಜಿಪ್ ಆಯ್ಲಕನೆ ಎಂಕ್ ತಿನ್ನೋಡು ಅಂಚ ನಿಕ್ಲು ಏನು ಚಂದ ಹೆಂಗೆ ಗೊತ್ತುಜಿ ಬಟ್ ಯಾನು ಎನ್ನ ಪರ್ಸ್ನಲಿ ಅದು ಯಾನಂಚ ಕಜಿಪು ಹೆಂಗೆ ಟೇಸ್ಟ್ ಮಲ್ಪೊಡು. ಓಕೆ ಮುಲ್ ತೆತ್ತಿ ಕಣದೆ ನಿಜವಾದು ಎಲ್ಲಿ ತೆತ್ತಿ ಬಾತುಕೊಳಿದ ತೆತ್ತಿ ಉಂಡತೆ. ಸೊ ಅಂಚೆನೆ ತೋಜುನು ಇಂಕ್ ಬೊಕ ಏನು ಗೊತ್ತುನೆ ಈ ತೆತ್ತಿ ಕೆಲವು ರಬ್ಬರ್ದಲ್ಲಕ ಬರ್ಪುಂಡು ಕೆಲವುದ ತೆತ್ತಿ ಉಂಡತೆ ಸಾಫ್ಟ್ ಬರ್ಪುಂಡು ಕೆಲವು ಈ ಯಾನು ತೆತ್ತಿ ತಿನ್ನಂಗೆ ಒಂಥರ ರಬ್ಬರ್ದಲ್ಲಕ ಫೀಲ್ ಆಂಡ್. ಓಕೆ ಹಸ್ಬೆಂಡ್ ಮನಸ್ಸು ಬತ್ತೇರು ಗಂಟೆ ಎತ್ತು ದಿನಲಾಪುನಾತಿ ಒಂಜಿ ಮುಕ್ಕಲ್ ನೀ ಕೊಂಡ್ರೆ ಬಲ್ಲಿ ಬಂತೆ ಹೆಂಗೆ ಗೊತ್ತುಂಡದ
ಬಿಸಿಲಿಟ್ಟು ಬರ್ತದೆ ಮಾರೆ ಇಂಕ್ ಜೆಪ್ಪರ್ ಲಂಚಿಲ ತಿಂಚಿಲ್ಲ ಮಾರೆ ಅಬ್ಬೋ ಸೆಕೆ ಮಾರೆ ಹೆಂಚಿನ ಸೆಕೆ ಫ್ಯಾನ್ ಉಂಡದ ಚಾಲ್ ಮಲ್ಪಡ ಏನು ಅದಕ್ಕೆ ಸೆಕೆ ಚಳಿ ಆಡಿ ಅನ್ ಗುಡ್ಚಿಂದು ಬಂದು ಅಲ್ಲ ಇತ್ತು ಹೆಚ್ಚಿನ ಏನ ಪಾತಿರೋ ನೀಕೆ ಗೊತ್ತಾಗುತ್ತೆ ಏನು ಮಾಡ್ತೀರಿ ಚಳಿ ಹೋಗಿ ಅವರ ಚಳಿ ಆಡು ಬಂದ್ ಮಲ್ತೇನೆ ಇದು ಸೆಕೆ ಫ್ಯಾನ್ ಮಾಡ್ದೆ ಚಳಿ ಆಡಿ ಬಂದು ಮಲ್ತು ಜೆತ್ತಿ ಬಲಸ್ ಬಡ ಎನ್ನ ಗಂಡನಿ ಚೂರು ಮಟನ್ ಉರಿದಿತ್ತುಂಡು ಅರೆಗಂದೆ ದೀತೀನಿ ಅಣ್ಣ ಉಲ್ತು ಹಾಂ ಒರ್ಚಿ ಅತ್ತೆ ಈತು ಚೂರು ಕಜ್ಜಿ ಪುಪ್ಪುನು ಹಾಂ ಭಯ ಗುಂಡಾದಗೇನು ಅರಿಯರು ಬಾ ಮೀಂದ ಏಪ ಮೀಂದ ಉಂಡು ಇನ್ನ ಪೂರ ಸರಿಯಾಡಾ ಏನ ಒಂದುಂಡು ಮರ್ತು ಕಂತಿಚಾರ ಕಫಕ್ ಏನ ಚಪ್ಪುನು ಶಕತನದ ಮಟನ್ ಇಷ್ಟ ಅಣ್ಣ ಮುರಣಿ ಗೀ ರೈಸ್ ಇದ್ದ ಮಲ್ತೀನಿ ಇಷ್ಟ ಅಣ್ಣಂದು ಇಷ್ಟ ಅಣ್ಣ ಇನ್ನೂ ಇಷ್ಟ ಅಣ್ಣ ನಾನು ಒಂದೇ ಪಾಸ್ ಆಯ್ತಾ ಕಲರ್ ಇಲ್ಲತ್ತಲ್ಲ ಏತು ಲಾಯ್ಕ್ ಬೈದನತ ಹೌದಾ ಅವು ಗೀ ರೈಸ್ದು ಉಂಡತೆ ನಮ್ಮ ಮಸಾಲ ಪಾಡ್ನ ಉಂಡತೆ ಖಾಲಿ ಅವನು ಥರ ಉಂಡತೆ ಅವು ಆಯ್ಲಿ ಅವು ಆಯ್ಲಿ ಅದಾ ನೋಡ ಒಂಥರ ಇಟ್ಟು ಗ್ರೇವಿ ತಲಕ ತಿಕ್ಕುಜ ಅದಾ ಆ ರುಂಪಿನೆಟ್ಟು ಬಿಸಿಲ್ಲೇರು ಯಾನ ಒಣ ಸಾಂಡ್ ಏತು ಕಾಲ್ ಕಮ್ಮಿ ರಡ್ಡಾಂಡು ಗಂಟೆ ಮೇರು ಬೈ ತಿನೇಜಿ ಐಕ್ಯ ಕಾಂಡೆಲ್ಲ ದಾರ ತಿನ್ಪುಜತೆ ಅಂಜದು ಒಣಸ್ ಮಲ್ತೀನಿ ನಾನು ಬೇಗ ಓಕೆ ಇಂಥ ಬ್ಲಾಗನ್ನು ಏನು ಮಲ್తుందಲ್ಲೇ ಬಾಯ್